ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನು ಫ್ರೈಡೇ ಬೈ ಐತೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ತದೆ. ತನಿಷ್ಕೊಂದು ಸರ್ಪ್ರೈಸ್ ತೊಚ್ಪಾರೆ ಉಂಡೆ ಯಾನಿಗೆ ತೊಚ್ಪಾದಜಿ ಎಂತು ಎಣ್ಣೆ ಪಾಡ್ದೆ ತಾರೆಕಾವೆ ದಾದಾ ಇನ್ನು ರಾತ್ರಿ ಮಲ್ತೆ ಮುರಾಣಿದಕ್ಕೆ ಮಸಾಲ ಪಾಡ್ದಿನ ಕಬಾಬ್ ಚಿಲ್ಲಿ ಚಿಕನ್ ಮಲ್ತೈತೆ ಅಪ್ಪಾಗ ಕಬಾಬ್ ಎಣ್ಣೆ ಪನ್ನಾಗನೇ ಡೌಟ್ ಆಯ್ತು. ಎಣ್ಣೆ ಪನ್ನಾಗ ದಾದ ಡೌಟ್ ಅಣ್ಣ ಅವು ಕಬಾಬ್ ಎಣ್ಣೆ ಅಂತ ಬಚ್ಚ ಕುಂಟು ದಾಲ ಇಚ್ಚಿ ದಾಲ ಟೆನ್ಷನ್ ಬಟ್ ಖುಷಿ ಓಲುಂಡು ಹೇ ಖುಷಿಯ ಎಲ್ಲ ಗೇಟುಂಡು ಪಲ್ಲೆ ಪೋಪರತೆ ಕಂಡಿ ಕಟ್ಟುವರ ಯಾನ್ ಸ್ಟೋರ್ ರೂಮ್ದ ಕಂಡಿ ಓಪನ್ ಮಾಡ್ತೆ ಬಾಲೆ ಸ್ಟೋರ್ ರೂಮ್ದ ಕಂಡಿ ದೆಪ್ಪುವೆ ಒರಾನೆ ಬರ್ಸ ಬೈದಿನಿ ಕಾಡು ತಿನ್ಸಿದ್ದು ಒಮ್ಮಿತ್ತು ಬರ್ಸ ಬರ್ಪುನ ಒಂಜಿ ಚೂರ್ಲ ದಾಲ ಐತಿಜಿ ದಾಲ ಡಿಫ್ರೆನ್ಸ್ ಐತಿಜಿ ಲೈಫ್ ಫುಡ್ ಒಂಜಿ ಬೋರ್ ಆಪುನ ಕೆಲಸ ಉಂಡು ಮಾತಾ ಪೇರೆಂಟ್ಸ್ಗಳ ಆನ್ಸರ್ ಮನ್ಪುಲೆಗೆ ತುಗ ಕಮೆಂಟ್ ಸೆಕ್ಷನ್ ಆನ್ಸರ್ ದಾದ ಅಂದ್ ನಾನು ಇತ್ತೇನೆ ಪನ್ಪೆ ಅಲ್ಲೇ ಒಂದು ಬುಕ್ ದೆತ್ತಿದ್ದು ಜೋಕುಲೆಗೆ ಓದವನ ಕೆಲಸ ಮಸ್ತ್ ಬೋರಿಂಗ್ ಕೆಲಸ ಬರಿತಾ ಇಲ್ಲದಕ್ಕಲ್ನ ವಿಸಿಲ್ದ ಕುಕ್ಕರ್ದ ವಿಸಿಲ್ದ ಸೌಂಡ್ ಹೌದು ಪೋ ಬರಿತಾ ಇಲ್ಲದಕ್ಕಲ್ನ ಇತ್ತೆ ಗಂಟೆ 3:30 ದಾದನ ಆತನು ತನಿಷ್ ನಾವು ಓದುನ ಕಾರ್ಯಕ್ರಮ ಒಂದುಂಡು ಬೋರಿಂಗ್ ಕೆಲಸ ಆಯನೆ ಬುಂಡ ಆಯ್ ಓದುಜೆ ಸೊ ಯಾನ್ಲ ಬರೀ ಇಟ್ಟು ಕುಲ್ಲೋಡು ಹಾಪುಂಡು ಟೈಮ್ ವೇಸ್ಟ್ ಮನ್ಪೆ ಅಂಚ ಹೈ ಪನ್ನರೆ ಉಂಡ ಬರರೆ ಉಂಡೆ ಅಲ್ಲ ಬ್ರೇಕ್ ಏನು ಅದೇ ಬರ್ಪುಜರ ಬ್ರೇಕ್ ಕೊರ್ನ ಬರ್ಪೆ ಬ್ರೇಕ್ ಪಾತೆರೆ ಬ್ರೇಕ್ ಮುಖ ಪಿರ ಕಂಟಿನ್ಯೂ ಒಬ್ಬ ಎಂಚನ ಕಣ್ಣುಲ ಕೂರೊಂದಿತ್ತಲೆ ಲೈಫ್ ಫುಡ್ ಒಂಜಿ ಪಾತೆರೆ ಒಂಜಿ ಚಾನ್ಸ್ ತಿಕ್ಕುಂಡು ಒಂಜಿ ಬ್ರೇಕ್ ತಿಕ್ಕುಂಡು ನಿದ್ರೆಲ ಪೋಂಡ ಹಾಯ್ ಪನ್ನು ಫಸ್ಟು ಅಂಚನ ಯಾನ್ ಮಲ್ಪರೆ ಪಂಜಿ ಅನ್ ಹಾಯ್ ಮಲ್ಪರೆ ಎಂಚ ಉಳ್ಳಾರು ಮಾತೆಲ್ಲ ಈಗ ಫೇವ್ರೇಟ್ ಡೈಲಾಗ್ ಪಲ್ಲೆ ರಕ್ಷಿತಾ ಶೆಟ್ಟಿನ ಲೆಕ್ಕ ಮಾತೆರೆಗ್ಲ ಅತ್ತು ಹಾಯ್ ಯಾರೆ ಎಂಚ ಪೂರ ಪಲ್ಲೆ ತುಕ ದಾಲ ಆಪು ಜೇರ್ಲ ದಾಲ ಪನ್ಪು ಜೇರ್ ಪನು ಎನ್ನ ಎದುರು ಮಾತ್ರ ಎಂಬನ ಟ್ಯಾಲೆಂಟ್ ಪನು ಹಾಯ್ ಗಾಯ್ಸ್ ಅತ್ತ ಬುಕ ಹಾಯ್ ಮಾತೆರಿಗ್ಲ ಪನ್ಪೆ ಪೊಕ್ಕಡೆಲ್ಲ ಬೇರೆ ಓಕೆ ಪಲ್ಲೆ ಹಾಯ್ ಮಾತೆರಿಗ್ಲ ನೀನು ಬೀಚಿಗೆ ಹೋಗಿಲ್ಲ ಬಲೆ పోదులరా బీచ్కి యూనిఫామ్ డే ఒక పండరు బలే బీచ్ ఓ దేవా బాಲೆ ಶರ್ಟ್ ಡಿಡಿ ಪೆನ್ನದ ಗೀಚಿದಾತ ಬಾಲೆ ಇಮ್ಮೆ 5th ಸ್ಟ್ಯಾಂಡರ್ಡ್ ಬತ್ತಿ ಬೊಕ್ಕ ಪೆನ್ ಅತೆ ಬರಿಯರೆ ಇಮ್ಮೆನ ಶರ್ಟ್ ಡಿಡಿ ಪೆನ್ನದ ಮಾರ್ಕೊಂಡ ಪೋ ಪೂಜಿ ಬಾಲೆ ಪೂರ್ಣ ಮಲ್ಲೇಜು ಇಜ್ಜತ್ತು ಪೋಯಿಜಿಂಡ ಮಲ್ಲೇಜ್ ಫ್ಲಾಪ್ ಆಯ ಪೂರ್ಣ ಮಲ್ಲೇಜತ್ತು ಪೋಯಿಜಿಂಡ ಮಲ್ಲೇಜ್ ಪಂತೋಳು ಟಂಗುಬೆ ಪೋಯಿಜಿಂಡ ಮಲ್ಲೇಜ್ ಪೇಂಟ್ ಪಾಡೋರಿ ಈ ಕಲರ್ ಕನ ಫ್ಲಾಪ್ ಪೇಂಟ್ ಕಾಸ್ ಕನಾಲಿ ಈ ಪಂಡ ಪೇಂಟ್ ಪಾಡಲಿ ಕನ ಪೋದು ಪೇಂಟ್ ಉಂಡತ್ತೆ ಅಲ್ಪ ಅವಳು ತುಪೌಡ ಓ ನಿನ್ನ ಪೇಂಟ್ ಬಾಕ್ಸ್ ದ ಪೇಂಟ್ ಸರಿ ಈ ಪಾಡ್ದು ಅವೇ ಯೂನಿಫಾರ್ಮ್ ಪಾಡೋನ್ ಪೋಪನ ಎಲ್ಲ ಟೀಚರ್ ಕೇನ್ವೇರ್ ಇದೆಂತ ಇಲ್ಲಿ ಡಾರ್ಕ್ ಉಂಟು ಯೆಲ್ಲೋ ಕಲರು ಅದು ಹೇಗೆ ಹಾಗೆ ಆದದ್ದು ಕೇನ್ವೇರ್ ಐಕೆ ಪಂಪೆ ಅವು ಸ್ಟಿಚಿಂಗ್ ಟೀಚರ್ ಒಂದಿಲ್ಲೇರೆ ನಾವು ವೀಡಿಯೋಸ್ ಪನ್ನಿತ್ತು ಪತಿರು ಅದು ಓಕೆ ಆಯ್ ದಾದಾನ ಪನ್ನರೆ ಪೋಯ್ ಓಕೆ ದಾದಾ ಅದು ಯಾರು ನನ್ನ ಅಮ್ಮ ಹಾಕಿದ್ದು ಅದು ನಾನು ಸುಮ್ಮನೆ ಹಾಕಿದ್ದು ಅದು ನನಗೆ ಮಾಡಲಿಕ್ಕೆ ಬೇರೆ ಕೆಲಸ ಇಲ್ಲ ಅದಕ್ಕೆ ಹಾಕಿದ್ದು ತುಲ ಈತ್ತು ಪೋಡಿಗೆ ಬೋಡು ಜೋಕುಲಿಗೆ ಈತ್ತು ಪೋಡಿಗೆ ಬೋಡು ಬಾಯ್ ಓಪನ್ ಮನ್ಪೇ ಓಕೆ ಓ ಸಬ್ಜೆಕ್ಟ್ ಅದು ಒಂದು ಯಾರೀರು ನಮ್ಮ ಇಂಚ ಪಾತೆರಲ್ಲ ಆಕ್ಚುಲಿ ಮಸ್ತ್ ದಿನ ಆಂಡತೆ ನಮ್ಮ ಏಪ ಪಾತೆ ಒಂದು ವೀಕ್ ಆತು ಮಾತೆ ಇದು 2 ಮಂತ್ಸ್ ಅತ್ತು ಬಲ ಅದು 3 ಮಂತ್ಸ್ ಆತು 1 ಇಯರ್ ಆಂಡು ಓಕೆ ಕೂಲ್ ಅತ್ತು ಪಾತೆರ್ವಾ ಅಂಚದಲ್ಲ ಇಜಿ ವಿಡಿಯೋಡು ಮಸ್ತ್ ಕೊಡ್ತೀನಿ ಚಪುರ ಪಾತೆರನೆ ಎಂಕುಲ ಅಪ್ಪಗಪ್ಪಗೆ ಇರುವೆಲ್ಲ ಕುದೊಂದು ಪಟ್ಟಂಗ ಹಾಕುದು ವಿಡಿಯೋ ಮಂತೊಂದಿತ್ತ ಮಸ್ತ್ ದಿನ ಆಯ್ತಾ ಮಲ್ತದನ ಅಂದು ಏಪನ ಬಟ್ ಚೂರ್ ಪಾತೆನು ನಮಗೆ ಫುಲ್ ಬಿಸಿ ಅವು ಇಜ್ಜಿ ಅವು ಗೇಮ್ ಉಂಟು ಬಾಳೆ ಹೆಂಗ್ ಮಸ್ತ್ ಬೋರ್ ಆಪುಂಡು ಅವು ಗೇಮ್ ನಾನ್ ಸೆನ್ಸ್ ಗೇಮ್ ಇರಿಗೆ ಪಲ ಪೂರ ಬೋರಿಂಗ್ ಅರೆ ಇತ್ತೆ ಒಂದು ಟಿವಿ ತುಂಡಲ್ ಬೋರ್ ಆಪುಂಡು ಸೀದಬಹುದು ಮೊಬೈಲ್ ತುಂಡಲ್ ಬೋರ್ ಯಾನ್ ಮೊಬೈಲೇ ತೂಪುಜಿತ್ತ
and good boy 1 year on. good boy ena bale good boy atta At 2 years avon battun. ಒಂದು 5th ಸ್ಟ್ಯಾಂಡರ್ಡ್ ಅಂಡ್ 2 years on. ಲಾಸ್ಟ್ ಇಯರ್ ಬುಡ್ತೀನಿ ಆ. ಸಾಕ್ಷಿ ಉಂಡು ಈ ಬುಡ್ತಿನ ಏಪಡ್ದಿಂಚಿ ಮೊಬೈಲ್ ಟಚ್ ಮಾಡ್ತದಲ್ಲ ನಾನು ವಿಡಿಯೋ ಪಂತೆ ಸಾಕ್ಷಿ ತಿಕ್ಕೊಂಡು ಸಾಕ್ಷಿ Okay. ಸಾಕ್ಷಿ ನಿನ್ನ ಫ್ರೆಂಡ್ ಅತ್ತ ಅವೇ ಪನೇರ. ಎನ್ನ ಮಗೆ ಐತೆ ಒಂಜಿ ಕಲ್ತದೆ ಪ್ರತಿ ಡೈಲಾಗ್ಲ ಆಯ್ನ ಡೈಲಾಗ್ನ ಆಯ್ನ ಪ್ರೇಸ್ ಮಲ್ಪುನಿಂದ ಪನ್ಪುನ್ ಪೂರೇಕ್ಲ ಫ್ಲಾಪ್ ಡೈಲಾಗ್ ಅವು ಫೀಲಿಂಗ್ ಹೆಂಗೆ ಅವ್ರು ತನೀಶ್ ಅಂದ್ ಯಾನ್ ಪನೋಡು ಇನ್ನ ಡೈಲಾಗ್ ಇಂಚ ಪಣ ನಾನ್ Because we should feel we are the best. ಫ್ಲಾಪ್ ಎನ್ನ thank ಓಕೆ ಓದು ಕಣಮ್ಮ ಈ ಸ್ಕೇಲ್ ಯಾನ್ ಪಾತಿರ್ಜಿ ಓದುಗ ಬಾಲೆ ದಾದ ಗೊತ್ತುನ ಯಾನಿತ್ತೆ ಒಂಜಿ ನಿಕ್ ಮೀನಿಂಗ್ ಕೇನ್ವೆ ಅವು ದಾದ ಅಂದಿ ಆಯ್ತ ಮೀನಿಂಗ್ ಪನೋಡು ಒಂಜಿ ಕ್ವೆಶನ್ ಕೇನ್ವೆ ಆಯ್ತ ಮೀನಿಂಗ್ ದಾದ ಅನ್ ಪನೋಡು ಅವ ಬ್ಲ್ಯಾಕ್ ಬ್ಯಾಕ್ ಆಯ್ತ ಮೀನಿಂಗ್ ಪನ a young male gorilla and that's you ಐಕೆ ಹೆಂಗ್ ಗೊತ್ತು ನಾವು ಪೂರ ಗೊತ್ತಾಪುಣ್ಣಿಕ and that's you a young male gorilla ಬ್ಲ್ಯಾಕ್ ಬ್ಯಾಕ್ ನಿನ್ನ ಬಗ್ಗೆ ಕ್ವಶನ್ ಕೇಂದಿರಿ ಫೇಮಸ್ ಆತ ಟೆಕ್ಸ್ಟ್ ಬುಕ್ ಕೊಡು ಇಂಗ್ಲಿಷ್ ಟೆಕ್ಸ್ಟ್ ಬುಕ್ ಕೊಡು ದೇ ಆರ್ ಆಸ್ಕಿಂಗ್ ಅಬೌಟ್ ಯು young male gorilla and that's you Black bag. A young male gorilla. Oh my god, Tanish! Eeth famous ayana. Yeah, thank you. Eeth! Thank you. English thank you. textbook kudu, they are talking about you. Nan ಹೇಳ್ಬೇಕಾ Tanish bracketed black back. ನಿನ್ನ ತನಿಷ್ ಬಿಬಿ ಕೇನ್ ತನಿಷ್ ಬಿಬಿ ನಾನು ಹೇಳ್ಬೇಕಾ ನಿನ್ನ ಇನ್ಷಲ್ ಎಸ್ ಅತ್ ತನಿಷ್ ಬಿಬಿ ಪಂಡ ಇರಾಂಡಲ ಕೇಂಡ ಬಿಬಿದ ಫುಲ್ ಫಾರ್ಮ್ ದಾದ ಕೇಂಡ ಬ್ಲ್ಯಾಕ್ ಬ್ಯಾಕ್ ದಾದಾ ಅನ್ಪಂಡ ದಟ್ ಮೀನ್ಸ್ ಅ ಯಂಗ್ ಮೇಲ್ ಗೊರಿಲ್ಲ ಅನ್ಪ ನೋಡಿರಿ ಡನ್ ಟೆಕ್ಸ್ಟ್ ಬುಕ್ ಕುಡಿಯಿಲ್ಲ ಆರ್ ಯು ಸೀರಿಯಸ್ ಟೆಕ್ಸ್ಟ್ ಬುಕ್ ಕುಡಿಯಿಲ್ಲ ತುಕ ಮುಸುಂಟು ಯಂಗ್ ಗೊರಿಲ್ಲ ಆರ್ ಯು ಅ ಗೊರಿಲ್ಲ ಮೇಲ್ ಗೊರಿಲ್ಲ ತುಲಾ ಅಲ್ಲ ಸೇಮ್ ಆಕ್ಷನ್ ಅಲ್ಲ ಮುಸುಂಟು ತುಲೆ ಇತ ಎಂಕು ಮಿನಿ ಅಮ್ಮ ಇಂಚ ಪಂದಿತ್ತುಂಡ ಎನ್ನ ಅಮ್ಮ ಮಿನಿ ಕೇನ್ ಯೋರ ಯಂಗ್ ಗೊರಿಲ್ಲ ಅನ್ಪಂದಿತ್ತು ನಾನು ಪಂತುವೆ ಮಮ್ಮ ಅತ್ತು ಮಮ್ಮ ಯಾನ್ ಗೊರಿಲ್ಲ ಅಂಡ ಇಲ್ಲ ಗೊರಿಲ್ಲ ಪರತೆ ಅಂತ ಪಂತುವೆ ಬಟ್ ನಿಕ್ ಅವ್ ಡೈಲಾಗ್ ಗೊತ್ತು ಜಿ ಅಂಚಾದು ಯೋಫ್ಲೋ ರೆಸ್ಪೆಕ್ಟ್ ಕೊರಿಯರ್ ಕಲ್ಪಾದರೇಕಿ Oh, you're really melting my heart, melted. Oh, thank you so much. That means you are yedde buddhi kalpadhena. Oh my God, you're my son, cutie pie. Poya.